ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು? ಇನಿ ನಮ ಬಟಾಟೆ ರಿಂಗ್ ಎಂಚ ಮಲ್ಪುನಂದು ತೂಕ. ಪಂಡ ಒಂಜಿ ಕೋಡು ಬಳೆದ ಲೆಕ್ಕನೆ. ಉಂದು ಬಟಾಟೆಡ್ ಮಲ್ಪುನೆರ್ದಾತ್ರ ಬಾರಿ ಕ್ರಿಸ್ಪಿ ಆದ್, ಮಸ್ತ್ ಸಾಫ್ಟ್ ಆದ್ ಲಾಯ್ಕ್ ಆಪುಂಡು. ಮಸ್ತ್ ಬೇಗಲ ಆಪುಂಡು, ಹೆಚ್ಚದಲ್ಲ ಟೈಮ್ ತಾಗುಜಿ. ಎಂಚ ಮಲ್ಪುನಂದು ತೂಕ ಬಲೆ. ಮೂಲು ಯಾನ್ ಒಂಜಿ ಕಪ್ ದಾತ್ ರವೆ ದೆತ್ತೊಂದೆ. ಉಂದೆನಿತ್ತೆ ಮಿಕ್ಸಿ ಜಾರ್ಗ್ ಪಾಡ್ಗ, ಪೊಡಿ ಮಲ್ತ್ ದೆತ್ತೊನೊಡು ಫಸ್ಟ್. ಉಂದೆನ್ ಮಸ್ತ್ ಸಣ್ಣ ಆವೊಡು. ಆಲ್ರೆಡಿ ರವಾ ಮಸ್ತ್ ಸಪೂರನೆ ಇಪ್ಪುಂಡು, ಆಂಡ ಉಂದು ಬೊಕ್ಕಲ ಒಂಚೂರು ಫೈನ್ ಇಂಚ ಪೌಡರ್ ಆವೊಡು. ತುಲೆ ಇಂಚ. ಇತ್ತೆ ನಮ್ಮ ಗ್ಯಾಸ್ ದಡೆ ಪೋಯಿ. ಮೂಲು ಯಾನ್ ಬಣಲೆಡ್ ಒಂಜಿ ಚಮಚ ಎಣ್ಣೆ ಬೆಚ್ಚ ಮಲ್ತ್ ದೀಯೆ. ನೆಕ್ಕಿತ್ತೆ ನಾಲ್ ಬೆಳ್ಳುಳ್ಳಿ ಪಾಡೊಡು. ಅವೆನ್ ಸಣ್ಣ ಕೊಚ್ಚಿದ್ ಪಾಡೊಡು. ಉಂದೆನಿತ್ತೆ ಫ್ರೈ ಮಲ್ಪುಗ. ಒಂಜಿ ನಿಮಿಷ ಫ್ರೈ ಮಲ್ಪುಗ. ಒಂಚೂರು ಬ್ರೌನ್ ಆವೊಡು ಉಂದು ಕಲರ್. ತೂಲೆ, ಇತ್ತೆ ಕಲರ್ ಚೇಂಜ್ ಆಂಡ್. ನೆಕ್ಕಿತ್ತೆ ಒಂಜಿ ಕಪ್ ದಾತ್ ನಮ್ಮ ನೀರು ಪಾಡ್ಗ. ನಮ್ಮ ಒಂಜಿ ಕಪ್ ರವಕ್ ಒಂಜಿ ಕಪ್ ನೀರು ದೆತ್ತೊನೊಡು. ಕಾಲ್ ಚಮಚ ಮೂಲು ಮುಂಚಿದ ಪೊಡಿ ಪಾಡಿಯೆ. ಬೋಡುಂಡ ಎಡ್ಡೆ ಮುಂಚಿದ ಪೊಡಿಲ ಪಾಡೊಲಿ ನಿಕುಲು. ಇತ್ತೆ ಒಂದು ಕೊದ್ಯಾಡು. ಕೊದ್ದಿದಾನಗ ನೆಕ್ ನಮ್ಮ ಒಂದು ರವತ್ತ ಪೊಡಿನ ಪಾಡ್ಗ. ಒಂತೊಂತನೆ ಪಾಡೊಡು, ಒರಾನೆ ಪಾಡ್ರೆ ಬಲ್ಲಿ. ಇಜ್ಜಿಂಡ ಅವು ಗಂಟು ಗಂಟು ಆಪುಂಡು. ಒಂತೊಂತನೆ ಪಾಡ್ದಿಂಚ ಮಗುಪುಗ, ಸಜ್ಜಿಗೆ ಮಲ್ತ್ ಲೆಕ್ಕನೆ. ಇತ್ತೆ ನೀರು ಪೂರ ಅವು ಆಜುಂಡು. ಮಸ್ತ್ ನೀರ್ಲ ಇಪ್ಪರೆ ಬಲ್ಲಿ ಅವು, ಅದ ಗಟ್ಟಿ ಇಪ್ಪೊಡು. ತುಲೆ ಇಂಚ. ಇತ್ತೆ ಚಪ್ಪೆ ಆಯಿ ಅನ್ನಕ್ಕೆ ಬೌಲಿಗೆ ಪಾಡಿಯೆ. ಮೂಲಿತೆ ಯಾನ್ ರಡ್ಡ್ ಎಲ್ಲೆಲ್ಯ ಬಟಾಟೆ ದೆತ್ತೊಂದೆ. ನೆಕ್ಕಿತ್ತೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ಉಪ್ಪು ಏತ್ ರುಚಿಗೆ ಬೋಡಾಪುಂಡಾತ್. ಇತ್ತೆ ಮೂಲು ಯಾನ್ ಮೈದಾ ಪಾಡೊಂದುಲ್ಲೆ 2 ಚಮಚ. ನಿಕುಲು ಬೋಡುಂಡ ಕಾರ್ನ್ಫ್ಲವರ್ ಪಾಡೊಲಿ, ಅವ್ಲ ಇಜ್ಜಿಡ ಹಿಟ್ಟುಲ ಪಾಡೊಲಿ, ಗೋಧಿ ಹಿಟ್ಟುಲ ಪಾಡೊಲಿ. ಒವ್ಲ ಒಂಜಿ ಹಿಟ್ಟು ಪಾಡೊಡು ಅವು ಬೈಂಡಿಂಗ್. ಇತ್ತೆ ಒಂದೆನ್ ಪೂರ ಲಾಯ್ಕ್ ಇಂಚ ಮಿಕ್ಸ್ ಮಲ್ಪುಗ. ಫಸ್ಟ್ಗೆ ಒಂದು ಬಟಾಟೆನ್ ಎಡ್ಡೆಡ್ ಮ್ಯಾಶ್ ಮಲ್ತೊನೊಡು ಕೈಟ್. ಬೊಕ್ಕ ಲಾಯ್ಕ್ ಉಂದೆನ್ ಮಿಕ್ಸ್ ಮಲ್ಪೊಡು. ಬಟಾಟೆದ ಪೀಸ್ ಪೀಸ್ ಇಪ್ಪರೆ ಬಲ್ಲಿ. ಅಲೆ ಇಂಚ ಚಪಾತಿದ ಹಿಟ್ಟು ಕಲಪುನ ಲೆಕ್ಕನೆ ಇಂಚ ಗಟ್ಟಿಡ್ ಕಲಪೊಡು. ನೀರು ನೀರು ಆವರೆ ಬಲ್ಲಿ, ಅವು ಇಜ್ಜಿಂಡ ಎಣ್ಣೆ ಒಯ್ತೊನುಂಡು. ಇತ್ತೆ ರೆಡಿ ಆಂಡ್. ನಮ ಇತ್ತೆ ಕೋಡುಬಳೆ ಮಲ್ಪುಗ. ಚುಚೂರು ದೆತ್ತೊನೊಡು, ಕಿನ್ನಿ ಕಿನ್ನಿ ಉಂಡೆ ಮಲ್ಪೊಡು ಇಂಚ ಕೈಟೆ. ಕೈಕ್ ಬೋಡುಂಡ ಎಣ್ಣೆದ ಪಸೆ ದೆತ್ತೊನೊಲಿ. ತುಲೆ ಇಂಚ ರೌಂಡ್ ಮಲ್ಪೊಡು. ಮಸ್ತ್ ತೋರ ತೋರ ಮಲ್ಪರೆ ಬಲ್ಲಿ, ಕಾಯುಜವು ಬೇಗ. ತುಲೆ ಇಂಚ. ಮಸ್ತ್ ಸುಲಭ ಕೈಟ್ ಮಲ್ಪರೆ, ದಾಲ ಬಂಗ ಇಜ್ಜಿ. ಇತ್ತೆ ನಮ ತುಲೆ, ಯಾನ್ ಪೂರ ಇಂಚ ಮಲ್ತ್ ಒರಕು ಬೋಡಾಪುನತ್. ಇತ್ತೆ ನಮ್ಮ ಎಣ್ಣೆ ಬೆಚ್ಚಾರೆ ದೀತ ಮುಲ್ಲು. ಎಣ್ಣೆ ಬೆಚ್ಚಾಂಡ್. ನೆಕ್ಕಿತ್ತೆ ಕೋಡುಬಳೆನ್ ಪಾಡ್ಗ ಒಂಜೊಂಜೆ. ಮಸ್ತ್ ಜೋರ್ಲ ದಿವರೆ ಬಲ್ಲಿ ಗ್ಯಾಸ್, ಹೆಚ್ಚಲ ಪಾಡ್ರೆ ಬಲ್ಲಿ. ತುಲೆ, ಈತ್ ಹದೋಟು ಪಾಡೊಡು. ನನಿತೆ ಲಾಯ್ಕಡ್ ಫ್ರೈ ಮಲ್ಪುಗ. ಮೀಡಿಯಮ್ ಗ್ಯಾಸ್ಡ್ ಫ್ರೈ ಮಲ್ಪೊಡು. ತುಲೆ ಇಂಚ ಫ್ರೈ ಆಂಡ್. ಹೆಚ್ಚ ಮಸ್ತ್ ಪೊರ್ತುದಲ ತಾಗುಜಿ, ಬೇಗ ಫ್ರೈ ಆಪುಂಡು. ತುಲೆ, ಪೊಟ್ಯಾಟೊ ರಿಂಗ್ಸ್ ರೆಡಿ ಆಂಡ್. ಮಲ್ತು ತೂಲೆ ಫ್ರೆಂಡ್ಸ್. ಮಸ್ತ್, ನಿಜವಾದ್ಲ ಪನ್ಪೆ, ಮಸ್ತ್ ಲಾಯ್ಕ್ ಆಪುಂಡು. ಕ್ರಿಸ್ಪಿ ಅದೊಂದು ದಿವರ ಆಪುಜಿ, ಅಪಗ ಅಪಗನೆ ತಿನ್ನೋಡು. ಎನ್ನ ಚಾನಲ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.